ಸೊ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ವ್ಲಾಗ್. ಫಸ್ಟ್ ಆಫ್ ಆಲ್ ಏರ್ಪುರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಇಡ ಮುಟ್ಟಾಕ್ಲಿ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ. ಸೊ ಏರ್ಪುರ ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ತಗೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮನ್ಪಲೆ, ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ. ಸೊ ಕಂಟೆಂಟ್ ದಾಲಜ್ಜಿ ಮಂಡೇ ರಜೆ ಮಂತದೆ ಆ್ಯಕ್ಚುಲಿ ದಾಪಂಡ ವಾಯ್ಸ್ ಪೋತುನ್ ಹುಷಾರಿಜ್ಜಿ ಶೀತ ಆತನ್. ಸೊ ಅಂಚ ರಜೆ ಮಂತದೆ ರೆಸ್ಟ್ ಮನ್ಪರಂದು. ಸೊ ಅಂಚ ರೂವಾಡು ಅಂಚ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಇಲ್ಲಾಡ್ಕೊಳ್ಳೊಂದು. ಸೊ ಅಂಚ ಮಸ್ತ್ ಹುಷಾರಿಜ್ಜಿಂದ ಬಂದಾಲೆ ಅಂಚ ಹುಷಾರುಲ್ಲ ಎತ್ತೆ ಟ್ಯಾಬ್ಲೆಟ್ ಪೂರ ದೆತ್ತೊಂದು ಕಮ್ಮಿ ಆತನು ಅಂಚ. ಸೊ ಇನ್ನಿಕ್ 3 days ಆಂಡ್ ಆ್ಯಕ್ಚುಲಿ ಶೀತ ಸ್ಟಾರ್ಟ್ ಅದು. ಫ್ರೈಡೇ ನಾನು ರಜೆ ಮಂತದಿತ್ತೆ ಡ್ಯೂಟಿಗೆ. ದಯ ಪಂಡೆ ಒಂಚೂರು ದೊಂಡೆ ಬ್ಯಾನೆ ಬೇಕು ತರೆ ಬ್ಯಾನೆ ಇತ್ತಾನೆ ನಾನು ದಯ ರಜೆ ಮಂತಿನ ಪಂಡ ಫಸ್ಟಿಗೆ ಸ್ಟಾರ್ಟ್ ಅನ್ನಗನೆ ರಜೆ ಮಂತಂಡ ಒಂಚೂರು ಕಮ್ಮಿ ಹಾಕೊಂಡು ಬಂದು ಕಮ್ಮಿ ಆದಿತ್ತು ಆ್ಯಕ್ಚುಲಿ ಟ್ಯಾಬ್ಲೆಟ್ ಕಮ್ಮಿ ಆದಿತ್ತು. ಸೊ ಅಂಚ ಕಾಡನ್ ಚೂರು ಬೇರೆ ಮಂತಾರೆ ಸ್ಟಾರ್ಟ್ ಮಂತ ಪಂಡ ಧೂಳುಗವು ಶೀತ ನಿಂಕ್ ಡಸ್ಟ್ ಆಪುಜಿ. ಸೊ ಅಂಚ ಇನಿಬಕ್ ಮಂಡೆ ಐತಿ ಮೂಡ್ಲೆಜ್ಜ ಅನ್ಪಾರ ಅಂಚ ಮಮ್ಮಿ ಬಂಡೆ ರೆಸ್ಟ್ ಮಾಡ್ಕೊಂಡು ಬಂದು. ಸೊ ಅಂಚ ರೆಸ್ಟ್ ಮಾಡ್ತೀನಿ ಅಂಚ. ಸೊ ಬಕ್ಕ ವಿಷಯದಾದ ಪಂಡ ಫ್ರೈಡೇ ನಮ್ಮದಾದ ಸಂಕ್ರಾಂತಿ ದಮನದಾನಿ ಚುಂಗಡ ಮನ್ಪ ಚುಂಗಡೆಗೆ ರಜೆ ಮಂತೊಂದು ಎಪ್ಪಡು ಮಲ್ಲಜ್ಜಿ ಹುಷಾರಿಜ್ಜಿನ ದಾಲ ಮನ್ಪಾರಲ್ಲ ಆಪುಜಿ. ಸೊ ಐಕ್ ರಜೆ ಮಂತೀನಿ ಅಂಚ ಇತ್ತೆ ದಾದ ಪಂಡ ಯಾನೊಂಜಿ ಫೇಶಿಯಲ್ಗೆ ಆ್ಯಕ್ಚುಲಿ ಮಸ್ತ್ 1-2 year ಅವನು ಬರ್ತಂದು ದಾಲ ಏನು ಪಾಡು ಜೊತೆ. ಸೊ ಅಂಚ ಕ್ಲೀನ್ ಮನ್ಪರೆ ನಾನು ಮಂಜಲ್ ಒಂಜಿ ಮುಟ್ಟವನು ಮಾತ್ರ. ಸೊ ಅವೇನು ದೆತ್ತಿತ್ತೇನು ಆ್ಯಕ್ಚುಲಿ ಅವೇನು ಅರೆತದು ಅವೇನು ಮೊನೆ ಪಾಡ್ಗ ನಮಗೆ ಕ್ಲೀನ್ ಮನ್ಪುಗ. ಸೊ ಮತ್ತು ದಾಲ ಬೇಲೆಜ್ಜಿ ತೋಡು ನನ್ನ ಅಮ್ಮ ಬರ್ಪಿನ ಊಟ ಕಾಪುಡು ಮಧ್ಯಾಹ್ನ. ಸೊ ಏರ್ಲೆಜ್ಜರು ಅಂಚ ಬಲೆ ಅವೇನಂಜಿ ತರಪ್ಗ ಅಂಚ ನಾನು ಕೋಡನೆ ದೆತ್ತದು ಇತ್ತೆ ತೊಚಪಾಯ ನಿಕ್ಲಿಕ್ಕೆ ದೈ ನೋವು ದೈ ಎಂಚೊಂಡು ತೊಚಪಾಯ. ಸೊ ಆ್ಯಕ್ಚುಲಿ ಮಸ್ತ್ ಮಂಗದ ಇತ್ತಂದಲ್ಲ ಆಪುಜಿ. ಚಾಪು ಯಾನ ಮುತ್ತ ಪೀಸಿಂದ ಇದೀನಿ ಇದಕ್ಕೆ ನೀರು ಜಿಂಡಲ ನೆತ್ತ ಬುದರ್ ಕಸ್ತೂರಿ ಮಂಜಲ್ ಪಂಡ ನಾರ್ಮಲ್ ಮಂಜಲ್ ಹತ್ತದು ಕಸ್ತೂರಿದ. ಸೊ ಅಂಚ ಅದಕ್ಕಿತ್ತ ಚೂರು ಆ್ಯಕ್ಚುಲಿ ನಾನು ಓಲ್ಲ ರಿವೀಲ್ ಮಲ್ತಿಜ್ಜಿ ಜನ ಯಾನ್ ಫೇಸ್ ಕ್ಲೀನ್ ಆಗೋಸ್ಕರ ಮಾತ್ರ ಅನ್ನೋದು ಯೂಸ್ ಮಾಡ್ತೀನಿ ಡೈಲಿ ಯೂಸ್ ಮಾಡ್ತೀನಿ ಹಿಂಗೆ ಟೈಮ್ ಪುನಃ ಮಾತ್ರ ನಾನು ಯೂಸ್ ಮಾಡ್ತೀನಿ. ಸೊ ಅಂತ ತಾರೆ ಪುಡ ನಾನು ಅವಿನ ಖಾಲಿ ತಾರೆ ಪೂಜಿ ಚೂರು ಪೇರ್ ಪಾಡ್ದು ತಾರೆ ನಾವೇನು ಅದಕ್ಕೆ ಫೇಸಿಗೆ ಅಪ್ಲೈ ಮಾಡ್ತೀನಿ. ಸೊ ಚೂರು ಪೇರ್ದೆತ್ತು ಚೂರು ಪಾಡ್ದು ಕೊನಕ ರೀತಿಯ ಸೂರ್ಯ ಕ್ಲಿಗೆ ಏತ್ ಬೋರ್ಡು ಹಾತು ಹಾಕೋಲ್ಲ. ಸೊ ಅದಾದಕೊಂಡ ವೀಡಿಯೋ ಅದು ಟ್ರೈ ಮನ್ಪು ಪಾಡ್ಗ ಬಂದು ಬಟ್ ಆಪುಜಿ ಶೇದಾದ ಪಂಡ ಕಂಟೆಂಟ್ ದಾದ ತಿಪ್ಪುಜಿ ಅದಕ್ಕೆ ಟೈಮ್ ಉಪ್ಪುಜಿ ಬೇರೆದ ನೆಟ್ ಬಿಸಿ ಇತ್ತು ಅಂತ ಮಳೆ ಕೊಂಚ ಉಪ್ಪು ಪಾಡ್ತೀನಿ ಗೊಚ್ಚಿ ಒಂದು ಇದು ಬೋಲ ಒಂದಾದ ಅಂಚ ಎಂತ ರೂಪಾಯಿ. నేను వాష్ ಮಾಡ್ತಿಲ್ಲ ಶೋ ಇದೆಲ್ಲ ಜಮ್ಮ ಫೋನ್ ಮಾಡ್ತಾರೆ నేను ಪಾರ್ದೊಂದು ಪಾರ ಬಂದಿದೆ ಅಂಚ.
ಆ್ಯಕ್ಚುಲಿ ಮಂಜಲ್ ಇದು ಕಸ್ತೂರಿ ಮಂಜಲ್ ಅಂತಾರೆ. Sedikit tikwe. Actually color ಆಗ್ತದೆ. ಸೊ ನನಗೆ ತಿಕ್ಕನ್ ಸೊ ಒಂಚೂರು ದೀಪ್ಯಾನ ದೀದೊಂದು ದೊಂಬುತುಲೆ ಆಪುಜಿ ಪಿದಾಯಿ ಉಂತರ ಆಪುಜಿ ಸೊ ಮಸ್ತ್ ದೊಂಬು ಅದೇ ಮಸ್ತ್ ದೊಂಬುಂಡು ಆಪುಜಿ ಕುಲ್ಲರ ದವೆ ತೊಂದುಂಡು ಅಂಚ ಸೊ ಬಕ್ಕ ಅದಾದ ಬಂಡ ಇತ್ತವು 3 ಮಿನಿಟ್ಸ್ ಆದ ದಾಂಡು ಪೊತ್ತಾಂಡು ಇತ್ತವೆ ಪೂಜಿಗ ತುಲೆ ನಿಕ್ಲಿ ಎಲ್ಲ ಬೇಸಿಂಚ ಕರೆಕ್ಟ್ ಗೊತ್ತಾಂಡು ಚಂಡು ಪೂಜಿದಾಗಬೇಕದ ಹೆಚ್ಚು ಹಾಕುಂಟುಕ ಸೊ ಅಂಚ ಆ್ಯಕ್ಚುಲಿ ಪೇರ್ ನಿಕ್ಲಿಗೆ ಆಪ್ಷನಲ್ ಬೋರ್ಡನ್ನು ಮಾತ್ರ ನಿಕ್ಲಿ ಪಾಡೋದು ಇಜಿಂಟ ಕಾಲೆಲ್ಲ ಪಾಡೋದು ಏನು ಪಾಡುವೆ ನಿಮಗೆ 5 ಮಿನಿಟ್ಸ್ ದಿಂದ ಯಾವ ಪಾಡ್ದೋದ್ ಬಗ್ಗೆ ನಿಕ್ಲಿಗೆ ತುಜ್ಪಾವೆ ಪಾಡ್ಯ ಕೈಕೊಂತ ಪಾಡ್ಯ ಇಲ್ಲಿ 5 ಮಿನಿಟ್ಸ್ ಬಿಡ್ದು ತೆಪ್ಪುಗ ನಮ್ಮ ಅಳ್ಬಕ ತಿಕ್ವೆ ಒಂತೆ ಡ್ರೈ ಒಂದು ತನಿಕ್ಲೆ ತೋಜು ಜ್ಯೂಸ್ ಪಾಕ ಡಿಚ್ ಶೀತಗೆ ತುಲೆ ನೆನ್ ಪರ ಬರ್ಪಿಂಗ್ ಶೀತಗೆ ಆ್ಯಕ್ಚುಲಿ ಕೋಲ್ಡ್ ತಿಂದು ಶೀತ ಪೋಪುಂದು ಕೋಲ್ಡ್ ಬರಲಿ ಕೋಲ್ಡ್ ಪಡ್ದು ಇತ್ತೆ ಜ್ವರ ಸ್ಟಾರ್ಟ್ ಆಗ್ತದೆ ಅಂಜೆ ಕೊಂಚ ಕನೆಕ್ಷನ್ ಆಯ್ತು ಅಂಚ ತೋಜು ಕ್ಲೀನ್ ಆಂಡ್ ಫೇಸ್ ವಾಶ್ ಮಂತೆ ಅಂಚ ವಿಡಿಯೋ ಲೈಕ್ ಇಂಥ ವಿಡಿಯೋ ಐತೆ ವಿಡಿಯೋ ಲೈಕ್ ಆದಿತ್ತಿನ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಏರ್ಪುರ ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಲ್ಲ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ